ಅದಲ್ ತಕ್ಕಬೇಕಿಲ್ಲ ಮುಂಜಿ ಪಟ್ಟು ಮೈಯರವಿಲ್ಲ ಪತ್ತಕ್ಕೆ ಜೋಕುಲು ಇಲ್ಲಿ ಮಲ್ಲೆ ಮಾಲೆ ಮಬ್ಬು ಕುದಿ ಬಂದು ಅದರ ತಕ್ಕಾದ ಪ್ರಪಂಚ ಪ್ರಾರ್ಥನೆ ದಾನೆ ಈ ಪಟ್ಟು ಪ್ರಕಾರ ಮಾಮನ್ನ ಗಟ್ಟಾದ ಪಡಿ ಸಮುದ್ರ ಪಡಿ ತಿಂಗಳಾಯಿ ಬಾತ್ಕೋಲ್ ಪಡಿಕ ಇಲೇಸಗಡಿ ವಿಪ್ರ ಸೀಮೆ ನಿಂಜಿರ ಕ್ರಾಮ ಬಿಂಬಲ ಸೀಮೆ ಸಿಂಹ ರಾಜ್ಯ ಮುಟ್ಟ ಧರ್ಮ ಕರ್ಮನೇ ಶೋಧನೆ ಮತ್ತೊಂದು ಒಂಜಿ ಪಟ್ಟು ಪ್ರಕಾರ ಧರ್ಮದೇವತೆ ಸತ್ಯದೇವತೆ ಕಪಟಗೆ ಕಲ್ಲರೊಟ್ಟೆ ಕಡೆ ಭಗತ ಬೆಟ್ಟೆ ಕದ್ದಾಗತೆ ಕಲಿಯುಗಾಡ ಪ್ರಕಾರ ಒಂಜಿ ಪಟ್ಟು ಸತ್ಯ ಒಟ್ಟು ಒಟ್ಟೆ ಬೂಳುವ ಶಕ್ತಿ ಈ ಪೊತ್ತು ಪ್ರಕಾರ ದಾನೆ ಆದಿಮಾಯ ಸಂಕಲ್ಪ ಕೇರವಾದ ಒಂಜಿ ಪೊತ್ತು ನೆಪ ಮಾತ್ರ ಪ್ರಕಾರ ಕಲ್ಲಪುತ್ತೆ ಮಾಲಾದೇಶ ಇಲಮಾತಿರ ಬಂಜರೆ ಅವೇಜ್ಯವಾದ ಐದನೇ ಗರ್ಭ ಜನವಾಯ ಮಾಯ ಈ ಪೊತ್ತು ಮಾಯವಾದ ಉಂಡಾಡಲು ಕೂಡ ಆ ಪೊತ್ತು ತನ್ನ ತಗೆ ಓದಿರುವ ತೀರ್ಮಾನ ಪ್ರಕಾರದ ತಗೆ ಪ್ರಕಾರ ತಮ್ಮ ತೀರ್ಮಾನ ಪ್ರಕಾರ ಆಯರನ್ನಾಡೊಂದು ಪ್ರಕಾರ ಈ ಪ್ರಕಾರ ಒಂಜಿ ಪೊತ್ತು ಸಂದರ್ಭ ಒಂಜಿ ಪೊತ್ತು ಪ್ರಕಾರ ಪೋದು ಪ್ರಕಾರವಾದ ತಗೆ ಪ್ರಕಾರ ಪೋದು ಪ್ರಕಾರದ ಬೈಲರಸುರ ಪ್ರಕಾರ ವಿಶೇಷವಾದ ಒಂಜಿ ಮತ್ತು ಬೆಳಗಾದ ಪ್ರಕಾರದ ಒಂಜಿ ಕೈಲ ಒಂಜಿ ಕಾರ್ಲ ಪೋದು ಆ ಪೊತ್ತು ಪ್ರಕಾರ ಅಜಸ್ಸಿಮೆ ಮತ್ತು ಈ ಪೊತ್ತು ಈ ಪ್ರಕಾರ ಆಡೋದು ಬೋದು ಒಂಜಿ ಪೊಟ್ಟು ಉಡುಪಿ ಪೇಂಟೆ ಪೋದು ಸಂದರ್ಭ ಪ್ರಕಾರದ ಶ್ರೀಕೃಷ್ಣ ದೇವರಿಗೆ ಸಂದರ್ಭ ಇಲ್ಲಿ ವಸತ ಮಟ್ಟ ಪ್ರಾದೆ ಯಾರ ಪ್ರಕಾರ ಆಯ ತೀರ್ಮಾನ ಪ್ರಕಾರದ ಒಂಜಿ ಪೊಟ್ಟು ಪ್ರದೇಶ ಅಜರ ಸೀಮೆಂಟ್ ಪ್ರಕಾರ ವೇಣುವರ ಸ್ವಾಮಿ ಬೇಲುವಂತ ದುಪ್ಪಿ ಆ ಪೊಟ್ಟು ಪ್ರಕಾರ ವಿಶೇಷವಾದ ಪ್ರಕಾರವಾದ ಒಂಜಿ ಪೊಟ್ಟು ಪ್ರಕಾರದ ತನ್ನ ಅನ್ನ ಒಂಜಿ ಕಾಯಿಲ ಒಂಜಿ ಕಾಲ ಸಂದರ್ಭ ತನ್ನ ತಮ್ಮ ಕಾಯಿಲ ಅನ್ಯಾಯ ನಮ್ಮ ತೀರ್ಮಾನ ಪ್ರಕಾರದ ಒಂಜಿ ಪೊಟ್ಟು ತಗಲ ಒಪ್ಪತಪ್ಪ ಒಂದು ಪ್ರಕಾರದ ವೇಣುವರ ಮಾಲಿಂಗೇಶ್ವರ ದೇವರಿಗೆ ಪ್ರಕಾರ ಮುಸುತ್ತ ಪರಿಬೇತಿಯಾದ ಒಂಜಿ ಪೊಟ್ಟು ದೇವರ ಜಾಗದ ಪ್ರಕಾರ ಮೂಜಿ ಕಲ ಅವ್ರ ಪ್ರಕಾರ ಮಾಯಕವಾದ ಪ್ರಕಾರದ ಒಂಜಿ ಪೊಟ್ಟು ಗೋವಿಂದರಾಜ ಪಟ್ಟಣ ಗೋವಿಂದರಾಜ ಪಟ್ಟಣ ಪ್ರಕಾರ ಒಂಜಿ ಪೊತ್ತು ದೇವರ ಭೇಟಿ ಭಕ್ತೊಂದು ಒಂಜಿ ಪೊಟ್ಟು ಒಂಟಿದೊಂದಿಗೆ ಒಂಟಿ ಬೆತ್ತಗಳ ಅಣುದೊಂದು ಒಂಜಿ ಪೊಟ್ಟು ಪ್ರಕಾರ ವಿಶೇಷವಾದ ಕಾಲ ಪೇಂಟೆಡ್ ಪ್ರಕಾರ ಉಂಡಾಪರ ಕಾಲ ಪೇಂಟೆ ಕೊಳಿ ಪೇಂಟೆಡ್ ಕೊಡುವಂಥದ್ದು ಈಲ ಒಂಜಿ ಪೊಟ್ಟು ಕಳೆ ಪೇಂಟ್ ಆಯ್ದ ಉಂಟಾದ ಇಡೀ ಕಾಲ ಪೇಂಟ್ ಸುಡುಸು ಕಾಲ ಸಂದರ್ಭ ಆ ಪೊಟ್ಟು ಬೇಲರಸು ಪ್ರಕಾರ ವಿಶೇಷವಾದ ಪ್ರಕಾರ ನಾಲ್ಕು ಜನ ಜನತಂಗ ಬರುವ ಪಾದ ಪ್ರಕಾರ ಪತ್ರ ಆಶೆ ಅಪೇಕ್ಷೆ ಪಡೆಪೆ ಆ ಪೊಟ್ಟು ತಾಂತ್ರಿಕ ಸಂದರ್ಭ ಪ್ರಕಾರದ ಆ ಪೊಟ್ಟು ಉಳ್ಳರಿಗೆ ತೀರ್ಮಾನ ಪ್ರಕಾರ ಅವರಿಗೆ ಒಲೆಯಲ್ಲಿ ಕಣಪದು ಅರಳು ಬರುವ ಭಾವೆ ಅರಳು ಬರುವ ಸಂದರ್ಭ ವಿಶೇಷವಾದ ಪ್ರಕಾರ ಆತನ ಬ್ರಹ್ಮತ್ವ ಮರ್ಯಾದೆ ಕೊಟ್ಟ ಪ್ರಕಾರದ ಆತನ ಪ್ರಕಾರ ಒಂಜಿ ಪೊಟ್ಟು ಮಂತ್ರ ತಂತ್ರ ಬಂದೇ ತಾನ ಪ್ರಕಾರ ಇದೇ ಪ್ರಕಾರದ ಒಂಜಿ ಪೊಟ್ಟು ಆತನ ಮನದೇವರ ಫಲಸಭಾವನೆ ಕೊಡೋದು ಪ್ರಕಾರ ನಿತ್ಯ ಕಟ್ಟೆ ಆರು ಪ್ರಕಾರ ಆರಾಧನೆ ಮತ್ತು ಬರ್ತಾರೆ ಅಂಚೆ ಪೊಟ್ಟು ಪ್ರಕಾರ ವಿಶೇಷವಾದ ಪ್ರಕಾರದ ಒಂಜಿ ಪೊಟ್ಟು ಆದಿಮ ಸಂಕಲ್ಪ ಭೂಲೋ ಕಡೆ ಧರ್ಮ ಕ್ರಮಶಃ ಮಾಯ ಅಂತ ಕೂಡ ಈ ಪೊಟ್ಟು ಪ್ರಕಾರ ಒಂಜಿ ಪೊಟ್ಟು ಪುಟ್ಟು ಪ್ರಕಾರ ಒಂಜಿ ಪೊಟ್ಟು ಪ್ರಕಾರ ಶಾಸನಿಂಗೇಶ್ವರ ದೇವರ ಮಟ್ಟ ಬಂದು ಒಂಜಿ ಪೊಟ್ಟು ಪ್ರಕಾರ ಗುಡ್ಡ ಕಾಲಘಟ್ಟದ ಪ್ರಕಾರವಾದ ಆಯ್ದ ಪ್ರಕಾರ ಒಂಜಿ ಪೊಟ್ಟು ವಿಶೇಷವಾದ ಆಯ್ದ ಪ್ರಕಾರವಾದ ವಿಶೇಷವಾದ ಆ ಜನ್ಮ ಸಂದರ್ಭ ಪ್ರಕಾರವಾದ ಆಯ್ದ ಪ್ರಕಾರವಾದ ಗುಡ್ಡ ಮುಂದಿನ ಪ್ರಕಾರ ಸಂಸಾರದ ಕೈತ ಇರಿದೀಪಾದ ಅಕ್ಕಲ ಕೈತ ಏಳ್ಕೋದ ಮಾಡಿದ ಪ್ರಕಾರ ಒಂಜಿ ಪೊಟ್ಟು ಪ್ರಕಾರ ವರಸಾಸನದ ಪ್ರಕಾರವಾದ ಆಯ್ದ ಕಟ್ಟಾವ ಆ ಪೊಟ್ಟು ನೇತ್ರಾವಾದ ಗಂಗೆಯಲ್ಲಿ ಬರುವ ಒಂಜಿ ಪೊಟ್ಟು ಪ್ರಕಾರ ವಿಶೇಷವಾದ ಪ್ರಕಾರವಾದ ಒಂಜಿ ಪೊಟ್ಟು ಪ್ರಕಾರವಾದ ವಿಶೇಷವಾದ ಪ್ರಕಾರವಾದ ನೇತ್ರಾವಾದ ಗಂಗೆಯಲ್ಲಿ ಬರುತ್ತದೆ ಪ್ರಕಾರ ಒಂಜಿ ಪೊಟ್ಟು ಪ್ರಕಾರವಾದ ಒಂಜಿ ಬೋಲೂರ ಕಳಪುಲಕದ ಪ್ರಕಾರವಾದ ಉಗ್ರ ಪೈದ ಕಾಲಘಟ್ಟದ ಪ್ರಕಾರವಾದ ಹೋಸಂಪಿಗೆ ಕಲ್ಲು ಪಾಠವಾದ ಪ್ರಕಾರ ತಾನು ಮಾಲ್ಯ ಪರ್ಪ ತೀರ್ಮಾನ ಪಾದ ಆ ಪೊಟ್ಟು ಪ್ರಕಾರ ಮಂಗಳೂರು ಸೀಮೆ ಪ್ರಕಾರವಾದ ಅಡಿಕೆ ಗೋಡಮ್ಮ ಸ್ವಲ್ಪ ಚರಿತಾವನ್ನು ಬರ್ಪ ಆ ಪೊಟ್ಟು ಪ್ರಕಾರ ಅವ್ರ ಪಟ್ಟು ಧರ್ಮ ಪ್ರಕಾರ ಅವರ ಗುತ್ತು ಪರಿಹಾರ ಗುತ್ತು ಪ್ರಯೋಗ ಗುತ್ತು ಪ್ರಕಾರ ತಾನ ಗುತ್ತ ದೈವ ತೀರ್ಮಾನ ಮಾಡ್ಕೊಳ್ಪ ಅವು ತಪ್ಪಿದ ಪೊಟ್ಟು ಏರಿಕೆ ಪ್ರಕಾರ ವಿಶೇಷವಾದ ನೆಲೆ ಊಟ ಪ್ರಕಾರ ಪತ್ತು ಊಟ ಬರ್ಪ ಮಾಯ ಈ ಪೊಟ್ಟು ಪ್ರಕಾರ ರಾಜಕಾಡು ಭಕ್ತ ಪ್ರಕಾರ ಈ ಮಜರ ಬೈದ ಮಣ್ಣ ಪ್ರಕಾರ ಹಿರಿಯ ಕಾಲಘಟ್ಟದ ಭೂಮಿಯ ಬಂದ ಮತ್ತು ಈ ಮಣ್ಣಿನ ಪ್ರಕಾರ ವಾರಿ ಜನಪಾಲಿತ ಮನುಷ್ಯ ಮಾತೆ ಬೆಳೆಯುತ್ತದೆ ಅದೇ ಪ್ರಕಾರ ಆ ಕಾಲಘಟ್ಟದ ಪ್ರಕಾರ ಪುಟ್ಟ ಆರಾಧನೆ ಮತ್ತು ಕೂಡ ಮಂಡಳಿಗೆ ಹಚ್ಚಬಹುದು ಮಂಡಳಿಗೆ ಮಾಯ ಪ್ರಕಾರ ಬಂದು ನಾಲ್ಕು ಪ್ರಕಾರ ಒಂಜಿ ಪೊಟ್ಟು ಸಂಸಾರಕ್ಕೆ ಪ್ರಕಾರ ಬಂದು ಒಂಜಿ ಪೊಟ್ಟು ಪ್ರಕಾರ ಮಾಯ ಉಲ್ಲೇಖ ಗೋಚರ ಪ್ರತಿ ಪ್ರಕಾರದ ಕಾಟಕಲ್ಲು ಪಾಠ ಪ್ರಕಾರ ನನ್ನ ಆರಾಧನೆ ಮತ್ತು ಬರ್ತೇನೆ ಅದೇ ಪ್ರಕಾರ ಕಾಟಕಲ್ ಆನಂದ ಸಂದರ್ಭ ನನ್ನ ಇಂಚು ತೀರ್ಮಾನ ಪ್ರಕಾರ ಬಂದು ಒಂಜಿ ಪೊಟ್ಟು ಗೋಡೆ ಸಂಸಾರ ಪ್ರಕಾರ ಬಂದು ನಾಲ್ಕು ಜನ ಲೆಕ್ಕ ಪ್ರಕಾರಿಕ ಸ್ಥಾನಮಾನ ಕಟ್ಟಾಗುವುದು ಬಂಗಾರ ಶೃಂಗಾರ ಬರ್ಪಾಗುವುದು ನಿಕ್ಕ ಕಾಲಾಟ ಕಟ್ಟು ವರ್ಷಾಲಿ ಉತ್ಸವ ಬರ್ತೇನೆ ಅಂಚೆ ಈ ಪೊಟ್ಟು ಕಾಲಾಟ ಕಟ್ಟು ಸಹ ಈ ಕಾಲಘಟ್ಟ ದೀತಿರಮಾನ ಬೇರೆ ಗಡಿಗೆ ಪ್ರಕಾರದ ಒಂಜಿ ಪೊಟ್ಟು ಪ್ರಕಾರಿಕ ಮಾಯ ಪ್ರಕಾರ ಸುತ್ತ ಶನಿವಾರಕ್ಕೆ ಸುತ್ತ ಉತ್ಸವ ತೀರ್ಮಾನ ಕೂಡ ಈ ಕಾಲಘಟ್ಟದ ಮಕ್ಕಳು ಅಸೌಚರವಾದ ಭಕ್ತಿಯಂತವರ ಮಾವಲು ಭಕ್ತರು ಕೂಡ ಮಾಯಿಬೋದು ಸುಗ್ಗಿದಾಂಡ ಪ್ರಕಾರ ಕಾಲಾಘಟ್ಟ ಉತ್ಸವ ನಮ್ಮ ಚಾವಟಿ ಈ ಸಿದ್ದಮಾನ ವೇಳೆಗಳಿಗೆ ಪ್ರಕಾರ ಒಂಜಿ ಪೊಟ್ಟು ಬ್ರಹ್ಮಪ್ರೇರೆ ಬರುವಂತಾದ ಸಸುತ್ತಿಗೆ ಸ್ವಚ್ಛಪುಣ್ಯಾಭಾಚ ಮತ್ತು ನಿರುತ್ತರ ಕಾರಕಾಂತಿ ಮಹಾಗ್ರಪ್ತ ಗಣಯಾಗ್ರ ಮತ್ತು ಇದಕ್ಕೆ ಪ್ರಧಾನ ಹೋಮ ಪ್ರಧಾಕೇಶಾಭಿಷೇಕ ಒಂಜಿ ಪೊಟ್ಟು ಮಾಧ್ಯಾನಿಕ ಉತ್ತರತೆ ಪರ್ವಣ ಪಟ್ಟು ಮಹಾಪೂಜನ ಮತ್ತದ ಸಂಧ್ಯಾ ಕಾರ್ಯಕ್ರಮ ಪ್ರಕಾರ ಪರಗುಣ ಶಕ್ತಿ ಮತ್ಪಾದ ನಿ ಗೊಂಪಾಯಿ ಎಂದೇ ಗೊಂಪಾಯಿ ಪಡೆ ಗೊಂಪಾಯಿ ಗೊಂಬಲೆ ಪಡೆಲ್ಲ ದೀಪ ಹಿಸ್ತೆ ಗೊಂಬೆ ಗೆಲ್ಗಡೆ ಗೆಲ್ಲುವ ಹೆಚ್ಚಿ ಕಮ್ಮಿ ತಪ್ಪುರಾದಿ ಚಿನ್ನ ಕೂಡ ಸಾವಿಲ್ಲ ವಿವಿಧ ಬಡಮಾರಿ ಗೊತ್ತಾಗುವುದು ಶ್ರಾವಣ ಪ್ರಭಾವಿಸುತ್ತೇವಲ್ಲ ಬಡಮಾರಿ ಗೊತ್ತಾಗುವುದು ಮಾಡಿಬಿಟ್ಟು ಉಮರ್ಗಂತ ಮಾಡಿ ಮತ್ತ ಇಂಥ ಆಕಾಶ ಮತ್ತು ಮುಳುಗಿನ ವೈಪರು ಬಂದಿದ್ದಾರೆ ಅವಳು ಹಾಕ್ತಾರೆ ಪಾಣಿಪುರದ ಮತ್ತಾಗಿದ್ದರು
ಇಪ್ಪ ತಪ್ಪು ಪಾಪರಾದ ಸಾಯ ಮೇಲೆ ಪುಯಿ ಮೇಲೆ ಗ್ರಾಮ ದೇವರ ಮೇಲೆ ಹೆಚ್ಚಿಗೆ ಹೆಚ್ಚಿಗೆ ಮಿತ್ತು ಕಟ್ಟಿದೆ ಮನಿ ಕುದು ಮತ್ತೆ ಲಾಪು ಅದೇ ಪೈ ಕೊಡ್ತು ಪ್ರಕಾರ